ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 3/5/26 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿಯಾದುಂಡು 18/1/2010. ಬ್ರಹ್ಮಬಾಬನ ಸಮಾನ ನಷ್ಟಮೋಹ ಸ್ಮೃತಿ ಸ್ವರೂಪರೆ ಮನಸ್ಸದ ಸಮಯದ ಪಟ್ಟಿನು ಮಲ್ಪುಲೆ. ಕರ್ಮ ಮಲ್ತೊಂದು ಕರ್ಮಯೋಗಿ ಅಶರೀರಿಯಪನ ಅಭ್ಯಾಸ ಮಲ್ಪುಲೆ. ಈ ದಿನ 4 ಕಡೆ ಜೋಕ್ಲೆಡ ವಿಶೇಷ ಸ್ನೇಹ ಸಮಾವೇಶ ಆದುಂಡು. ಈ ದಿನಕ್ಕೂ ಸ್ಮೃತಿ ದಿವಸ ಪಂದು ಪನ್ಪೇರು. ಬಾಪ್ತಾದ ಅಮೃತ ವೇಳೆರ್ದು 4 ಕಡೆ ದೇಶಡುಪ್ಪು ವಿದೇಶಡುಪ್ಪು ಮಾತ ಜೋಕ್ಲ ಹೃದಯಡು ಬಾಬನ ಸ್ನೇಹದ ಚಿತ್ರ ತೋಚಿದು ಬರಪುಂಡು. ತೂವೊಂದುಲ್ಲೆರು ಬೊಕ್ಕ ಬಾಬನ ಹೃದಯಡ್ಲ ಪ್ರತಿಯೊಂಜಿ ಬಾಲ್ಯದ ಪ್ರತಿ ಸ್ನೇಹದ ಚಿತ್ರ ಸಮಾವೇಶ ಆದಿತ್ತು. ಈ ದಿನಕ್ಕೂ ವಿಶೇಷ ಸ್ನೇಹದ ದಿನ, ಸ್ಮೃತಿದ ದಿನ ಪಂದು ಪನ್ಪೇರು. ಬಾಪ್ತಾದ ಅಮೃತ ವೇಳೆರ್ದು ಸಹ ಸುರುಕು ಜೋಕುಲ್ನ ಕಡೆ ಮಸ್ತ್ ಸ್ನೇಹದ ರತ್ನದ ಮಾಲೆಯನ್ನು ತೂವೊಂದುಲ್ಲೆರು. ಪ್ರತಿಯೊಂಜಿ ಬಾಲ್ಯದ ಹೃದಯಡು ಸ್ವಾಭಾವಿಕವಾದ ಎನ್ನ ಬಾಬಾ, ಬ್ರಹ್ಮ ಬಾಬಾ, ಮಧುರ ಬಾಬಾ ಪನ್ಪುನ ಆ ಒಂಜಿ ಶಬ್ದ ಬರೊಂದಿತ್ತು. ಬೊಕ ಬಾಪ್ತಾದನ ಹೃದಯಡು ಮಧುರ ಜೋಕ್ಲೆ, ಪ್ರಿಯ ಜೋಕ್ಲೆ ಬಂದು ಬರೊಂದಿತ್ತನು. ಈ ದಿನ ಪ್ರತಿಯೊರಿನ ಉಲೈಗ್ ಬೇತೆ ಶಕ್ತಿರ್ದಲ ಸ್ನೇಹದ ಶಕ್ತಿ ಜಾಸ್ತಿ ಸಮಾವೇಶ ಆದುಂಡು. ಈ ಪರಮಾತ್ಮನ ಸ್ನೇಹ, ಈಶ್ವರಿಯ ಸ್ನೇಹ ಕೇವಲ ಸಂಗಮೆಗೊಟ್ಟಿ ಅನುಭವ. ಪರಮಾತ್ಮನ ಸ್ನೇಹ ಅನುಭವಿಗೂ ಗೊತ್ತಾಪುಂಡು. ಹೂವು ಪ್ರತಿಯೊಂಜಿ ಬಾಲೆನ ಸಹಜ ಯೋಗಿಯಾದ ಮಲ್ತದ ಗುಡುಪುಂಡು. ಬಾಪ್ತಾದ ಸರ್ವ ಜೋಕ್ಲೆಡ ಸ್ನೇಹದ ಅನುಭವ ಮಸ್ತ್ ಮಸ್ತ್ ಸಮಾವೇಶ ಆದುಪ್ಪುನವು ತೂವೊಂದುಲ್ಲೆರ್. ನಿಗ್ಲ ಮಾತೆರ್ನಲ ಜನ್ಮಗ ಆಧಾರ ಸ್ನೇಹ ಆದುಂಡು. ಬೇತೆ ಶಕ್ತಿಲು ಕಡಿಮೆ ಮಾಂಡಲ ಬಾಬನ ಸ್ನೇಹ ಬೊಕ್ಕ ನಿಮಿತ್ತ ಆದುಪ್ಪುನ ವಿಶೇಷಾತ್ಮದ ಸ್ನೇಹದ ಅನುಭವ ಮೆಜಾರಿಟಿ ಮಾತ ಜೋಕ್ಲ ಹೃದಯಡು ಚೆಹರೆದ ಮಿತ್ತು ತೋಜಿದ ಬರ್ಪುಂಡು. ಈ ರೀತಿ ಇಜ್ಜಂದೆ ಉಪ್ಪುನ ಜೋಕುಲು ಏರ್ಲ ಇಜ್ಜಿ. ಇತ್ತೆ ನಿಕ್ಲು ಮಾತ ಜೋಕ್ಲಿಗೆ ಈ ದಿನ ವಿಶೇಷ ಇಡೆಮುಟ್ಟಗ್ಲ ಏರು ಮುಟ್ಟುತ್ತಾರೆ. ವಾ ವಿಮಾನೋಡು ಬೈದಾರ, ಟ್ರೈನ್ ಬೈದಾರ, ವಿಮಾನೋಡು ಬೈದಾರ. ಮಾತೆರ್ನಲ ಮೋನೆಡು ಸ್ನೇಹದ ವಿಮಾನೋಡು ಮುಟ್ಟು ನಾವು ತೋಜುಂಡು. ಎಂಚಿನಾಂಡಲ ಮಲ್ಪೊಡಾಪುಂಡು ಅಂಡ ಮಾತೆರ್ಲ ಸ್ನೇಹದ ವಿಮಾನೋಡು ಮುಟ್ಟುದು ಬಿಡ್ತೇರು. ಈ ದಿನಕ್ಕೂ ಸ್ಮೃತಿ ದಿನ ಬಂದು ಪನೋಡಾಪುಂಡು ಅಂಡ ಸ್ಮೃತಿ ದಿನಕ್ಕೂ ಜೊತೆ ಜೊತೆ ಸಮರ್ಥ ದಿನ ಬಂದು ಪನೋಡಾಪುಂಡು. ಈ ದಿನಕ್ಕೂ ಕಿರೀಟವನ್ನು ಧಾರಣ ಮಲ್ಪುನ ದಿನ ಬಂದು ಪನೋಡಾಪುಂಡು. ದಯಪಂಡ ಈ ದಿನ ಬಾಪ್ತಾದ ವಿಶೇಷ ಬ್ರಹ್ಮ ಬಾಬಾ ನಿಮಿತ್ತ ಆದುಪ್ಪುನ ಮಹಾವೀರ ಜೋಕ್ಲಿಗ್ ವಿಶ್ವ ಸೇವೆದ ಕಿರೀಟವನ್ನು ಪಾಡ್ದೇರು. ಬಾಬಾ ಬ್ರಹ್ಮ ಬಾಬಾ ಸ್ವಯಂ ಗುಪ್ತಾದುಲ್ಲೇರು ಬೊಕ್ಕ ಜೋಕ್ಲಿಗ್ ವಿಶ್ವ ಸೇವೆದ ಸ್ಮೃತಿ ತಿಲಕನು ಕೊಡ್ತೇರು. ಜೋಕ್ಲೇನು ಮಲ್ಪನ ಅಕಲಾದ ಮಲ್ತೇರು ಬೊಕ್ಕ ಸ್ವಯಂ ಮಲ್ಪವನಾರು ಅದುಲ್ಲೇರು. ತನ್ನ ಸಮಾನ ಪರಿಸ್ಥಿತ ರೂಪದ ವರದಾನನು ಕೊಡ್ದು ಪ್ರಕಾಶದ ಕಿರೀಟನು ಪಾಡಿಯರು. ಬೊಕ್ಕ ಬಾಪ್ತಾದ ವಾ ಕಿರೀಟ ತಿಲಕದ ವರದಾನನು ಕೊಡ್ತೇರು. ಐತ ಪ್ರಮಾಣ ಜೋಕ್ಲನ ಕರ್ತವ್ಯವನ್ನು ತೂದು ಖುಷಿಯಾದುಲ್ಲೇರು. ಜೋಕುಲು ಸೇವೆದ ವರದಾನನು ಕಾರ್ಯಡು ದೇಸಂದು ಬರ್ಪುನವು ತೂದು ಬಾಪ್ತಾದ ಖುಷಿಯಾಯಿರು. ಇಡೆ ಮುಟ್ಟಗಲ ವಾ ಪಾರ್ಟ್ ಮಲ್ತದಿರು ಬೊಕ್ಕ ದುಂಬುಲ ಮಲ್ಪೊಡು. ಇಂದಕ್ಕೆ ಪದಮಗುಣ ಬ್ರಹ್ಮ ಬಾಬಾ ವಿಶೇಷ ಶುಭಾಶಯನು ಕೊರನುಲ್ಲಿರು. ವಾಹ್ ಜೋಕ್ಲೆ ವಾಹ್. ವಿದೇಶಗಳ ಪೋನಗ ಇಂಚಿನ ತೂತೇರು. ಪ್ರತಿಯೊಂಜಿ ಬಾಲೆ ಸ್ನೇಹದ ಸಮಾವೇಶ ಆದುಂಡು. ಭಾವನ ಮೂಲಕ ವಾ ಸಮರ್ಥತೆ ತಿಕ್ಕುದುಂಡು. ದಯಪಂಡ ಈ ದಿನ ವಿಶೇಷ ಸ್ನೇಹದ ಸಮಸ್ತತೆದ ವರದಾನವನ್ನು ಪ್ರಾಪ್ತಿ ಮಲ್ಪುನಂಚಿನ ದಿನವಾದುಂಡು. ಬಾಪ್ತಾದ ತೂತೇರು ಕೆಲವು ಜೋಕುಲು ಮಸ್ತಿ ಎಡ್ಡೆ ಲಗನುಡು ನೆನಪುಡು ಸೇವೆಡು ಉಲ್ಲೇರು. ಅಮೃತ ವೇಳೆ ಮಸ್ತಿ ಎಡ್ಡೆ ಅನುಭವ ಮಲ್ಪಿರು, ಅಶರೀರಿತನದ ಅನುಭವ ಮಲ್ಪಿರು. ಅಂಡ ಕರ್ಮಯೋಗಿ ಆಪನ ಸಮಯ ಬನ್ನಾಗ ರಡ್ಡುಲ ಕಾರ್ಯನು ಯೋಗಿನ ಬೊಕ್ಕ ಕರ್ಮದ ರಡ್ಡು ಕಾರ್ಯನು ಒಟ್ಟು ಮಲ್ಪನೆಟ್ಟು ಅಂತರಾಪುಂಡು. ಕರ್ಮ ಬೊಕ್ಕ ಯೋಗದ ಬ್ಯಾಲೆನ್ಸ್ ಉಪ್ಪಡು ಬಂದು ಪುರುಷಾರ್ಥ ಮಲ್ಪಿರಾಂಡ ಎಂಚ ಅಮೃತವೆಲ್ಲ ಶಕ್ತಿಶಾಲಿ ಅನುಭವ ಮಲ್ಪಿರ ಅವೇ ರೀತಿ ಕರ್ಮಡು ಅಂತರಾದ ಪರಿಶ್ರಮ ಮಲ್ಪಡ ಅವನ್ ಬೊಕ್ಕ ಬಾಪ್ತದ ಮಾತ ಜೋಕ್ಲಿಗೆ ವಿಶ್ವದ ವಿನಾಶ ಅಚಾನಕ್ ಆವೊಂದುಂಡು. ಒಂಜು ವೇಳೆ ಇಡೀ ದಿನ ಅಟೆನ್ಷನ್ಗೆ ಬದಲಾದ ಒವ್ವೆ ಧಾರಣದ ಕೊರತೆ ಉಪ್ಪುನ ಕಾರಣ ಕರ್ಮಯೋಗಿದ ಸ್ಥಿತಿಟ್ ಅಂತರ ಬನ್ನಗ ವಿಶ್ವ ವಿನಾಶದ ತಾರೀಖಂತೂ ಬಾಪ್ತದ ಅನೌನ್ಸ್ ಮಲ್ಪುಜೆರು. ಅಂಡ ತಮ್ಮ ಜೀವನದ ಕಾಲ ಏಪ ಸಮಾಪ್ತಿ ಆಪುಂಡು ಪಂದು ಗೊತ್ತುಂಡೆ. ಎನ್ನ ಮೃತ್ಯು ಇಂಚಿನ ತಾರೀಖುಡು ಆವೊಂದುಂಡು ಪಂದು ಇರೆಗಾಂಡಲ ಗೊತ್ತುಂಡೆ. ಅಕುಲು ಕೈದಿರ್ಪುಲೆ ಅಚಾನಕ್ ಎಂಚಿನಾಂಡಲಾವು ವಾಂಡಲ ಪ್ರಕೃತಿದ ಆಪತ್ತು ಬಣ್ಣಗ ಏತಿ ಜನಕಲ ಸಾವು ಅದು ಬಿಡ್ಪುಂಡು. ಐನಿಡ್ದವರ ವಿಶ್ವದ ಸಮಾಪ್ತಿದ ತಾರೀಕಿದ ಸಂಕಲ್ಪದ ಜೋಕ್ಲೆಟಿಗೆ ಐರಬಲ್ಲಿ ಏಪೊಗುಲ ಏಪ ಪಂದು ಪನ್ರಬಲ್ಲಿ ಇತ್ತೆ ಬಂದು ಪನುಡು ಪನ್ಪುನವು ತಮ್ಮ ಜಗದಂಬನ ಸ್ಲೋಗನ್ ಇತ್ತಂಡು. ಎಲ್ಲ ಎಂಚಿನಾಂಡಲ ಆವು ಆಂಡ ಯಾನ್ ಎವರಡಿ ಆವಡು. ಐನಿಡ್ದವರ ಈತ ತಯಾರಿದ ಅಟೆನ್ಷನ್ ಮಾತೆರೆಗಳು ಉಂಡೆ. ತಮ್ಮ ಕರ್ಮದ ಲೆಕ್ಕಾಚಾರನು ಸಮಾಪ್ತಿ ಮಲ್ತದರ. 4 ಸಬ್ಜೆಕ್ಟ್ ಜ್ಞಾನ, ಯೋಗ, ಧಾರಣೆ, ಸೇವೆ 4 ವಿಷಯದ ಮಿತ್ತು ತಯಾರಿ ಮಲ್ತೊಂದರ. ಪೂರ್ತಿ ಬೇಹದ್ದದ ವೈರಾಗ್ಯದ ಅನುಭವ ಚೆಕ್ ಮಲ್ತೊಂದರ. ತಮ್ಮ ಹೃದಯಡು ಎಂಚಿನ ಎವರಡಿ ಆದುಂಡ್ಲೇನೆ ಬಂದು ಚೆಕ್ ಮಲ್ತೊಂದರ. ನಷ್ಟ ಮೋಹ ಸ್ಮೃತಿ ಸ್ವರೂಪ ದೇಪಂಡ ಬ್ರಹ್ಮಬಾಬರ ಸಹ ಸ್ವಯಂ ಪುರುಷಾರ್ಥ ಮಲ್ತದ್ದು ಈ ರೀತಿ ಮಲ್ತೊಂಡೇರು. ಒಯ್ನು ಅನುಭವಿ ಜೋಕುಲು ತುಯ್ಯರು ಒವ್ವೆ ಕಡೆ ವಾತಾವರಣ ಇಚ್ಚಾಡು. ಒವ್ವೆ ಲೆಕ್ಕಾಚಾರದ ಅಚಾನಕ್ ಅಶರೀರಿ ಆಪುನ ಅಭ್ಯಾಸದ್ದು ಅಶರೀರಿಯಾದ ರಾವೊಂದು ಪೋಯಿರು. ಬ್ರಹ್ಮಬಾಬಾ ಪೋಪುನಾರು ಪಂದು ಕೆಲವರು ತೆರೆಯುಂಡೇರಿ. ಅನ್ನ ನಷ್ಟಮೋಹಿಯಾದ ಜೋಕುಲ್ನ ಕೈಟು ಕೈ ಇತ್ತೊಂದು ಅಲ್ಪ ಆಂಡಲ ಆಕರ್ಷಣೆ ಇತ್ತಂದಾನೆ. ಪರಿಸ್ಥಾದ ಬುಡಿಯರು ಜೋಕುಲಿಗೆ ಪರಿಸ್ಥಾಪನ ತಿಲಕನ್ನು ಕೊರ್ದು ಬುಡಿಯರು. ಆ ಕಾರಣ ಮಸ್ತ್ ಜೋ ಸಮಯ ಅಶರೀರಿತನದ ಅಭ್ಯಾಸ ಇತ್ತನು. ಕೆಲವು ಅನುಭವಿ ಜೋಕುಲು ಏರು ಜೊತೆಟಿ ಇತ್ತೀರು ಅಕುಲು ಕರ್ಮ ಮಲ್ತೊಂದು ಮಲ್ತೊಂದು ಅಶರೀರಿ ಆಪನೆಯನ್ನು ಅನುಭವ ಮಲ್ತೇರು. ಆಯ್ನದವರ ಕರ್ಮಯೋಗಿ ಆಪನೆಟ್ಟಿ ವಾ ಅಂತರ ಉಂಡು. ಇದಕ್ಕೆ ಕಾರಣ ಕರ್ಮ ಮಲ್ತೊಂದು ಅನ್ನ ಆತ್ಮಾದುಲ್ಲೆ ಪನ್ಪುನ ಸ್ಮೃತಿ ಇಮರ್ಜೆ ಆಪುಜಿ. ಇನ್ನೊಂದು ಮಾತೆರಿಗ್ಲ ಗೊತ್ತುಂಡಂಡ ಯಾನ ಆತ್ಮ ಎಂಚಿನ ಆತ್ಮ ಅದುಲ್ಲೆ ಯಾನ್ ಮಲ್ಪವನಂಚಿನ ಆತ್ಮ ಅದುಲ್ಲೆ ಬೊಕ್ಕ ಈ ಕರ್ಮೇಂದ್ರಳು ಮಲ್ಪವನಂಚಿನವು ಈ ಮಲ್ಪವನಂಚಿನ ಸಮಾನ ಕರ್ಮ ಮಲ್ತೊಂದು ಸ್ಮೃತಿ ಸ್ವರೂಪಡುಪರು. ಬಲೆ ಕರ್ಮೇಂದ್ರದ ಮೂಲಕ ಕರ್ಮ ಮಲ್ಪವಲಿ ಅಂಡ ಯಾನ್ ಮಲ್ಪವನಾಯದುಲ್ಲೆ ಮಾಲೀಕಾದುಲ್ಲೆ ಈ ಸೀಟುಡು ಸೆಟ್ ಅದು ಕುಟ್ಟಿಯರ್ಡ ಒಬ್ಬ ಕರ್ಮೇಂದ್ರಡ ಆರ್ಡರ್ಡು ಒಪ್ಪುಂಡು. ಸೀಟು ವಿನಃ ಈರ್ಲ ಸಹ ಈರ್ನ ಆದೇಶನ್ಲ ಕೇನುಜೇರು. ಐದವರ ಮಲ್ಪವನ ಆತ್ಮ ಅದುಲ್ಲ ಈ ಕರ್ಮೇಂದ್ರಳು ಮಲ್ಪವನಂಚಿನ ಅದುಂಡು ಮಲ್ಪವನತ್ತು ಮಲ್ಪವನಕ್ಲತ್ತು. ಬ್ರಹ್ಮಬಾಬಾ ಸುರೂಟು ಪ್ರತಿದಿನ ಸಮಾಪ್ತಿ ಸಮಯ ಈ ಕರ್ಮೇಂದ್ರದ ರಾಜ ದರ್ಬಾರ್ ಮಲ್ಪನೆಯನ್ನು ಬ್ರಹ್ಮಬಾಬನ ಅನುಭವ ಕೇಳಿದರು. ಪರತು ಜೋಕ್ಲಿ ಡೈರಿ ತೂವೊಂದುಪ್ಪು ಪ್ರತಿದಿನ ದರ್ಬಾರ್ ಮಲ್ತೊಂದಿತ್ತಿರುವ ಮಲ್ಪವನ ಮಾಲೀಕನಾದು ಪ್ರತಿಯೊಂಜಿ ಕರ್ಮೇಂದ್ರದ ಸಮಾಚಾರವನ್ನು ತಂದಿತ್ತೇರು ಬೊಕ್ಕ ಕೊರೊಂದಿತ್ತೇರು. ಈತ ಅಟೆನ್ಷನ್ ಸುರುಟೆ ಬ್ರಹ್ಮಬಾಬಾ ಮಲ್ತಿರು. ಐನದವರ ನಿಖಲ ಸಹ ಮಲ್ಪವನ ಮಾಲೀಕ ಬಂದು ತೆರೆಯೋಡು ದೇಪಂಡ ಆತ್ಮರಾಜ ಆದುಂಡು ಈ ಕರ್ಮೇಂದ್ರಲು ಜೊತೆಗಾರ ಆದುಂಡು ಚೆಕ್ ಮಲ್ತೊನುಡು. ಈ ದಿನ ವಿಶೇಷ ಮನಸ್ಸು ಬುದ್ಧಿ ಸಂಸ್ಕಾರ ಸ್ವಭಾವ ಪಾಂಡಲ ಪಂಡದು ಸಂಸ್ಕಾರ ಪಾಂಡಲ ಪಂಡಲೆ ಪಂಡ ಮನಸ್ಸು ಬುದ್ಧಿ ಸಂಸ್ಕಾರ ಸ್ವಭಾವ ಪಂದಾಂಡಲ ಪನ್ಲೆ ಸಂಸ್ಕಾರ ಪಂದಾಂಡಲ ಪನ್ಲೆ ಇಂದೆತ್ತ ಸ್ಥಿತಿ ಇಂಚಿನೆತ್ತನು. ಬೊಕ ತಕ್ಷಣ ಚೆಕ್ ಮಲ್ಪನೆರ್ದು ಎಂಕ್ಲನ ರಾಜ ಎಂಕ್ಲನ ಸ್ಥಿತಿಗತಿನ ವಿಚಾರ ಮಲ್ಪುಂಡು ಪಂದು ಕರ್ಮೇಂದ್ರದ ಮಿತ್ತ ಟೆನ್ಷನ್ ಉಪ್ಪುಂಡು. ಆತ್ಮರಾಜ ಮಲ್ಪವನಂಚಿನವು ಕರ್ಮೇಂದ್ರದ ಮೂಲಕ ಮಲ್ಪವನಾಯದುಲ್ಲೆ ಪಂದು ಚೆಕ್ ಮಲ್ಪುಂಡು. ಇಜ್ಜಿ ಬಂದಿತ್ತಂಡ ಕೆಲವು ಜೋಕುಲು ಎಂಕುಲು ಕರ್ಮೇಂದ್ರಳಿಗೆ ಆದೇಶ ಕೊರಪ ಕೂಡ ಆದು ಕೊಡ್ಕೊಂಡು ಪುರುಷಾರ್ಥ ಮಲ್ಪ ಅಂಡ ಕೆಲವು ಕೆಲವು ಸಂಸ್ಕಾರ ಅದನ್ನ ಸ್ವಭಾವ ಆದೇಶದ ಲೆಕ್ಕ ಒಪ್ಪುಜಿ ಪಂದು ಪನ್ಪುನೆಂತು ಹೋತಾಯಿ. ಇಂದಕ್ಕೆ ಕಾರಣ ತಮ್ಮ ಈ ಸ್ವಮಾನದ ಸೀಟ್ ಸೆಟ್ ಪೂಜೆರು ಸೀಟ್ ಮಿತ್ತು ಕುಲ್ಲಂದೆ ಏತೆ ಆದೇಶ ಮಲ್ತುಂಡಲ ಆದೇಶ ಒತ್ತೊನ್ನಕ್ಲು ಒತ್ತೊನುಜೇರು. ಐನದವರ ಕರ್ಮ ಮಲ್ತೊಂದು ತಮ್ಮ ಮಲ್ಪವನಂಚಿನ ಮಾಲೀಕ ಪನ್ಪುನ ಸೀಟು ಸೆಟ್ ಆಲಿ. ಕೆಲವು ಜೋಕುಲು ಇನ್ನೆಲ್ಲ ಸಹ ಬಾಬಾನ ಜೊತೆ ವಾರ್ತಾಲಾಪ ಮಲ್ಪಿರು. ಬಾಬಾ ಈರು ಎಂಕ್ಲಿಗೆ ಸರ್ವಶಕ್ತಿವಂತ ಮಲ್ತದರು ಶಕ್ತಿವಂತೆಲ್ಲ ಅತ್ತು ಸರ್ವಶಕ್ತಿವಂತನ ವರದಾನ ಪ್ರತಿಯೊಂಜಿ ಬಾಲೆಗೆ ಬ್ರಾಹ್ಮಣ ಜನ್ಮ ಪಡೆಯುಂದೆ ಕೊರ್ತೇರು ನೆನಪುಂಡೆ. ತಮ್ಮ ಜನ್ಮ ದಿನದ ವರದಾನ ನೆನಪುಂಡೆ. ಪ್ರತಿಯೊಂಜಿ ಜೋಕುಲಿಗೆ ಬಾಬಾ ಮಾಸ್ಟರ್ ಸರ್ವಶಕ್ತಿವಂತ ಭವ ಪನ್ಪುನ ವರದಾನ ಕೊಡ್ತೇವೆ. ಏರು ವರದಾನ ಕೊಡ್ತೇರು ಆಲ್ಮೈಟಿ ಅಥಾರಿಟಿ ವರದಾನ ಕೊಡ್ತೇರು ಅಂಡ ವಾ ಸಮಯದ ವಾ ಶಕ್ತಿಲು ಬೋಡು ಅವು ಬರ್ಪುಜಿ. ಆದೇಶದ ಅನುಸಾರ ನರಪೂಜೆ ಬಂದು ದೂರು ಇರು. ಈ ರೀತಿ ದಯಗಾಪನು ಸರ್ವಶಕ್ತಿವಂತ ಬಾಬನ ವರದಾನ ಕೊಡ್ತಿರು ಐನರ್ದವರ ಐರ್ದುಲ ಮಲ್ಲವು ಓಲ ಪೂಜೆ ವರದಾನದ ಸ್ಥಿತಿ ಸಿತಾದು ಒಂಚು ವೇಳೆ ಆದೇಶ ಮಲ್ಪನಾಗ ಆದೇಶ ಮಲ್ಪನವು ಶಕ್ತಿ ಕೆಲಸ ಮಲ್ಪಂದೆಪ್ಪನವು. ಈ ರೀತಿ ಯಾರೇ ಸಾಧ್ಯ ಇಜ್ಜಿ ಒಂಜಿ ಆತ್ಮ ಮಾಲೀಕಾದುಂಡು ಸರ್ವಶಕ್ತಿವಂತನ ವರದಾನ ತೆಗೆದು ಆ ಸ್ವರೂಪರು ಸಿತಾದ ಮಾಲೀಕಾದುಲ್ಲೆ ವರದಾನ ಉಂಡು ರಡ್ಡುಲ ಸ್ವರೂಪ ಸ್ಮೃತಿಟ್ಟು ಇತುದು ಆದೇಶ ಮಲ್ಪಲಿ ಶಕ್ತಿ ಕೆಲಸ ಮಲ್ಪಂದೆ ಎಪ್ಪುನವು ಅಸಂಭವಾದುಂಡು. ದಯಪಂಡ ವರದಾನ ಒಕ್ಕ ಬಾಬನ ಆಸ್ತಿದ ಅಧಿಕಾರ ಸಂಗಮೈಗೊಟ್ಟು ತಮ್ಮ ಮಾತೆರೆಗ್ಲ ಮಾಸ್ಟರ್ ಸರ್ವಶಕ್ತಿವಂತನ ಟೈಟಲ್ ತೆಗೆದು. ಕೇವಲ ಸ್ಥಿತಿಟ್ಟು ಸ್ಥಿತಾಪುನತ್ತು ಸದಾ ಸ್ಥಿತಾಪುನತ್ತು ಪಂಡ ಸದಾ ಸ್ಥಿತಾದು ಪೂಜೆರು. ಕೆಲವೊಂದ್ಸರಿ ಪನ್ಪುನವು ಬತು ಬಿಡ್ಪುಂಡು. ಈ ಕೆಲವೊಂದ್ಸರಿ ಪನ್ಪುನ ಶಬ್ದ ನಿಕುಲು ಬ್ರಾಹ್ಮಣರ ಡಿಕ್ಷನರಿ ತೆತ್ತದು ಪಾಡ್ಲಿ. ಇತ್ತೆತ್ತೆ ಹಾಜಿರಾವುಡು ಬಾಬಾ ಇರೇನು ನೆನಪು ಮಾಡ್ತಾರಡ ಈರು ಹಾಜಿರಾದ ಬಿಡ್ಪರ್ ಬಂದು ನೀకుಲು ಪನ್ಪರತ್ತೆ ಅನುಭವ ಉಂಟೆ ಕೈ ದೆರುಪಲೆ ಅನುಭವ ಉಂಡೆ. ಇತ್ತೆ ತೂಲೆ ಕೈ ಅಂತೂ ದೆರ್ತೊಂದುಲ್ಲಾರು ಬಾಬಾ ಹಾಜಿರಾದ ಬಿಡ್ಪೇರು ಪ್ರಭು ಹಾಜಿರಾದ ಬಿಡ್ಪೇರು ಐನರ್ದವರ ಈ ಶಕ್ತಿ ಓ ಈ ಶಕ್ತಿಲ್ಲ ಸಹ ನಿಕಲಿಗೆ ಬಾಬನ ಆಸ್ತಿದ ರೂಪೋಡು ತಿಕ್ಕಿದಂದು ಐನರ್ದವರ ಮಾಲೀಕಾದ ಆದೇಶ ಮಲ್ಪಲೆ. ಮಾಲೀಕಾದ ಆದೇಶ ಮಲ್ಪುಜಿರ ಬಂದಿತ್ತನ ಶಕ್ತಿಲು ಕಲಿವನು ಅರತ್ತೆ. ಆ ಸ್ಥಿತಿ ಸ್ಥಿತಾದ ಆದೇಶ ಮಲ್ಪರು ಐನರ್ದವರ ಮಾಲೀಕಾದುಂಡ್ಲು ಬಂದಿತ್ತನ ಆದೇಶ ಏರು ಒತ್ತುನುರು. ಬಾಪ್ತಾದ ಇತ್ತೆ ಇಂಚಿನ ಇಷ್ಟ ಮಲ್ಪೇರು ಗೊತ್ತುನ್ನತ್ತೆ. ಎನ್ನ ಪ್ರತಿಯೊಂಜಿ ಜೋಕುಲು ಕರ್ಮ ಮಲ್ತೊಂದಿತ್ತನಲ್ಲ ರಾಜ ಜೋಕುಲು ಆದ ರಾಜಾಧಿಕಾರಿ ಆತು ಸ್ವರಾಜ್ಯದ ಸೀಟು ಬುಡಿಯರ ಬಲ್ಲಿ ಬಂದು ಬಾಬಾ ಇಂದೇನೇ ಇಷ್ಟ ಮಲ್ಪೇರು. ರಾಜ ಇಡೀ ದಿನೊಟ್ಟು ರಾಜೇನೇ ಆಪಿರತ್ತೆ. ಕೆಲವೊಂದು ಸರಿ ರಾಜ ಆಪಿರು ಕೆಲವೊಂದು ಸರಿ ಆಪುಜೇರಿ ಸಿಂಹಾಸನ ನಿಂತು ಕೊಲ್ಲು ನಾವು ಅತ್ತಂದ ಕೊಲ್ಲಂದೆಪ್ಪು ನಾವು ಬೇತೆ ಪಾತೆ ರಾತಂಡು ಅಂಡ ಇಲ್ಲಲ್ಲಿ ಇತ್ತೊಂದು ಯಾನ್ ರಾಜ ಅದುಲ್ಲೆ ಪನ್ಪುನವು ಮರಪುಜೇರು. ಕರ್ಮಯೋಗಿ ಬೊಕ ಅಮೃತ ವೇಳೆದ ಯಥಾರ್ಥ ಯೋಗ ಶಕ್ತಿಶಾಲಿ ಸ್ಥಿತಿಟು ಅಂತರ ಪೆರವಲ್ಲಿ ಡಬಲ್ ಕಾರ್ಯಾದುಂಡು ಅಂಡ ನಿಕುಲು ಏರಾದುಲ್ಲರು ನಿಕುಲು ವಿಶ್ವದ ಪರಿವರ್ತಕರು ವಿಶ್ವ ಕಲ್ಯಾಣಕಾರಿಯಾದುಲ್ಲರು. ಆಯ್ನದವರ ನಡತೊಂದು ಬಲ್ತೊಂದು ರಾಜ ಪನ್ಪುನವು ಮರಪುಚ್ಚಿ ಸೀಟಿನ ಪುಡೊಚ್ಚಿ ಬಾಬಾ ಇನ್ನೇನೆ ಇಷ್ಟ ಮಲ್ಪೇರು ಸೀಟ್ ಇಜ್ಜಂದ ಏರ್ಲ ಆದೇಶನು ಒತ್ತೊಂದು ಸೇರು. ಇತ್ತೆದ ಸಮಯಡು ತೂಲೆ ಸೀಟ್ಗಾದು ಎಂಚೆಂಚಿನ ಮಲ್ಪೇರು. ತಮ್ಮ ಅಧಿಕಾರವನ್ನು ಪಡೆಯರೆ ಏತು ಪ್ರಯತ್ನ ಮಲ್ಪೇರು ತಮ್ಮ ಅಧಿಕಾರವನ್ನು ಬಿಟ್ರೆ ಏರ್ಲ ಇಷ್ಟ ಮಲ್ಪುಜೇರು. ನಿಕುಲು ತಮ್ಮ ಪರಮಾತ್ಮ ಅಧಿಕಾರ ಯಾನು ಏರಾದುಲ್ಲೆ ಸದಾ ಕರ್ಮ ಮಲ್ಪರು ಬಂದಿತ್ತನ ಕರ್ಮ ಮಲ್ತೊಂದು ಸಹ ತಮ್ಮ ಮನಸ್ಸದ ದಿನಚರಣೆ ಮಲ್ತೊಂದು ಕರ್ಮ ಮಲ್ತೊಂದು ಮನಸ್ಸದ ಸಮಾನ ಓದುಪ್ಪುಂಡು. ಇತ್ಯದ ಸಮಯದ ಲಕ್ಷ ದೀವನ್ವರು ಪ್ರತಿಯೊಂಜಿ ಕಾರ್ಯದ ಸಮಯ ತಮ್ಮ ಸಮಾನದ ಪಟ್ಟಿಯುಂಡು ಭಲೆ ಬೇತೆ ಬೇತೆ ಟೈಮ್ ಟೇಬಲ್ ಮಲ್ಪಲೆ. ಎಂಚ ಸ್ಥೂಲ ಕಾರ್ಯದ ಟೈಮ್ ಟೇಬಲ್ ಫಿಕ್ಸ್ ಮಲ್ಪರು ಅವು ಈ ರೀತಿ ಮನಸ್ಸದ ಟೈಮ್ ಟೇಬಲ್ ಫಿಕ್ಸ್ ಮಲ್ಪಲೆ. ಈ ಸಮಯದ ಈ ಕಾರ್ಯ ಮಲ್ಪಡು ಬಂದು ಗೊತ್ತಾತುಂಡು. ಐತ ಜೊತೆ ವಾ ಸಮಾನ ದೀವನೋಡು ಮಾಲೀಕತನದ ಅಧಿಕಾರ ವಾ ಸಮಾನ ರೂಪೋಡು ದೀವನೋಡು. ಈ ಮನಸ್ಸದ ಟೈಮ್ ಟೇಬಲ್ ಮಲ್ಪಲೆ. ಟೈಮ್ ಟೇಬಲ್ ಮಲ್ಪನ ಬರ್ಪಣತ್ತೆ ಮಾತೆಯರಿಗೆ ಬರಪಂಡೆ ಮಾತೆಯರು ನಿಕ್ಲಿಗೆ ನಿಕ್ಲೆ ದಿನಚರಣೆ ಮಲ್ತೊಲ್ಲೆ ಎಡ್ಡೆವು ಅಡಿಗೆ ಮಲ್ಪೊಡು. ಆ ಸಮಯಡು ಆ ಸಮಾನ ತಮ್ಮ ಬುದ್ಧಿಡು ಇಮರ್ಜ ಆವಡು. ಸಮಾನದ ಮಸ್ತ್ ಮಾಲೆ ಉಂಡು. ಈತು ಮಲ್ಲ ಮಾಲೆಯಾದುಂಡು ಸಮಾನನು ಲೆಕ್ಕ ಮಲ್ತೊಂದು ಮಾಲೆಡು ಸಮಾವೇಶ ಆದಬಡಿ. ಈತೆ ಮಸ್ತ್ ಕಾಲದ ಜೋಕುಲ ಸಹ ಈತೆ ವಿನಾಶ ಇಂಚಿನಲ್ಲ ತೋಜುಜಿ ಬಂದು ಬಂದಿರು. ಇತ್ತೆ ತಾರೀಕು ಫಿಕ್ಸ್ ಆದಿಜ್ಜಿ ಮಲ್ತು ಬುಡ್ಪೆ ಆದು ಬುಡ್ಪುಂಡು ಇಂದು ಜೋಕುಲಾಟಿಕೆ ಆದುಂಡು ಸಂದೇಶ ಕೊರಪುನೆಟ್ಟು ವಿಶ್ವ ಕಲ್ಯಾಣ ಕಾರ್ಯಾದುಲ್ಲೇರು. ಆಯ್ನಿಡ್ದವರ ಕೆಲವು ಜೋಕುಲು ಇತ್ತೆ ಸಮಯ ಉಂಡು ಬಂದು ತೆರಿದರು ದುಂಬು ಪೊಯ್ಲೆಕನೆ ಸಂದೇಶ ಕೊರ್ದು ಬುಡ್ಪ ಬಂದು ತೆರಿದರು. ಆಂಡ ಈ ರೀತಿ ಅಪ್ಪುಜಿ ಏರಿಗೆ ಕಡೇಕ್ ಸಂದೇಶ ಕೊರಪರ ಆಕಲು ನಿಕ್ಲೆಗ್ ದೂರು ಕೊರ್ಪೇರು ವಾ ದೂರು ಕೊರ್ಪೇರು ನಿಕ್ಲು ಸುರುಕು ದೇಗ್ ಪಂತಿಚರು ಎಂಕುಲ್ಲ ಮಲ್ತು ಬಿಡ್ತೆ ನಿಕ್ಲು ಕಡೇಕ್ ದೇಗ್ ತೆರಿಪೇರು ಪಂದು ದೂರುವೇರು. ಆಯ್ನಿಡ್ದವರ ಎಂಕುಲು ಕೇವಲ ತೆರಿಯೊಂದು ಕೇವಲ ಹೋ ಪ್ರಭು ತಮ್ಮ ಲೀಲೆಯ ಪರಮ ಪಾರಾದುಂಡು ಬಂದು ಪಂಡ್ರೆ ಸಾಧ್ಯ ಉಂಡು ಪದವಿಯಂತೂ ಪಡೆಯರೆ ಸಾಧ್ಯ ಇಚ್ಚಿ. ದಾಗ್ ಮಸ್ತ್ ಸಮಯದ ಸಹಯೋಗಲ ಬೋಡಾಪುಂಡು ನಿಕ್ಲು ಮಾತೆಲ್ಲ ವಾರಸ್ತಾರರು ಕುಲ್ದಾರತ್ತೆ ಏರು ನಿಕ್ಲೇನು ವಾರಸ್ತಾರ ಬಂದು ತೆರಿವೀರು ಅಕುಲು ಕೈದಿರ್ಪಲೆ ವಾರಸ್ತಾರ ಆದುಲ್ಲರ ಎಡ್ಡೆವು ವಾರಸ್ತಾರ ಎರಡ ನಿಕ್ಲು ಪೂರ್ತಿ ಆಸ್ತಿನ ಪಡೆಯುಡೋ ಅತ್ತು ಒಂತೆ ಪಡೆಯುಡೋ ಮಾತೆಲ್ಲ ಪೂರ್ತಿ ಆಸ್ತಿನ ಪಡೆಯುಡು ಬಂದು ಪನ್ಪೇರು. ಪೂರ್ತಿ 21 ಜನ್ಮಲೆಗ್ ಪೂರ್ತಿ ಆಸ್ತಿಯಾದುಂಡು ಆದಿರ್ದು ಅಂತ್ಯ ಮುಟ್ಟಗ್ಲ ರಾಯಲ್ ಪ್ರಜೆಕುಲತ್ತು ರಾಯಲ್ ಪರಿವಾರಡು ರಾಜ್ಯ ಪರಿವಾರಡು ಬರುಡು. ಸಿಂಹಾಸನದ ಮಿತ್ತು ಅಂತೂ ಒರಿಯೇ ಕುಲ್ದರತ್ತೆ ದಂಪತಿಯರು ಕುಲ್ಲುವರು ಅಂಡ ಅಲ್ಪದ ಸಭೆ ಏಪ ಆಪುಂಡು ರಾಯಲ್ ಪರಿವಾರದ ವಿಶೇಷ ನಿಮಿತ್ತ ಆತ್ಮ ಅಲ್ಪ ಕಿರೀಟಧಾರಿಯಾದ ಕುಲ್ಲುವರು. ಕಿರೀಟೆಜ್ಜಂದೆ ಕುಲ್ಲುಜೇರು ಬೊಕ್ಕ ಪ್ರತಿಯೊಂಜಿ ಕಾರ್ಯಡು ಸಲಹೆ ಕೊರ್ಪುನಾರು. ಅಂಡ ಕೇವಲ ರಾಜ್ಯ ಮಲ್ಪುನಕುಲು ಬಂದತ್ತು ಜೊತೆಟು ಸಲಹೆ ಹಿಡಿದು ರಾಜ್ಯ ಮಲ್ಪಿರು. ಐನೇದವರ ಒಂಜಿ ವೇಳೆ ಸಂಪೂರ್ಣ ಆಸ್ತಿಯನ್ನು ಪಡೆಯುವುದು ಬಂದಿತ್ತಂಡ ಸುರುಕು ಜನ್ಮರ್ದು ಅಂತ್ಯ ಮುಟ್ಟಗಲ ಪೂರ್ತಿ 21 ಜನ್ಮಲು ಅರ್ಧಲ ಅತ್ತು ಮದ್ಯಡು ಪಯರ ಬಲ್ಲಿ ಅಕಾಲ ಮೃತ್ಯು ಅಂತ ಆಪುಜಿ ಪೂರ್ತಿ ಆಸ್ತಿಯನ್ನು ಪಡೆಯುಡು ಅತ್ತು ಒಂತೆಟ್ಟು ಖುಷಿ ಆವಡು. ತಮ್ಮ ಮಾತೇಶ್ವರಿ ಜಗದಂಬ ಸದಾ ಬಾಪ್ತಾದ ವಾ ಶ್ರೀಮತ ಕೊಡ್ತೇರು ಮನಸ್ಸದ ವಾಚ ಕರ್ಮನ ಉಪ್ಪು ಓ ಮಾತ ಶ್ರೀಮತ ಕೊಡ್ತೇರು ಅವು ಎಂಕುಲು ಮಲ್ಪೋಡು ಪಂದು ಲಕ್ಷ ದಿವಂದೇರು. ಈ ರೀತಿ ಪೂರ್ಣ ಆಸ್ತಿ ಪಡೆಪುನಕುಲು ಅಚಾನಕ್ ಎವರೆಡಿ ಬೊಕ್ಕ ಮಸ್ತ್ ಸಮಯ ಪನ್ಪುನ ಲಕ್ಷನು ಬುದ್ಧಿರು ದಿವೊಂದು ದಿವನ್ಲೆ ಮೂಜಿ ಶಬ್ದ ಒಟ್ಟಿಗೆ ನೆನಪು ದಿವನ್ಲೆ. ಐನರ್ದವರ ಬಾಪ್ತಾದರ ಮಾತ ಆಶಯದ ದೀಪ ಆಯ್ನ ಜೋಕುನ ಪ್ರತಿ ಸದಾ ಈ ಮೂಜಿ ಶಬ್ದನು ನೆನಪು ದಿವೊಂದು ಮಾತೆಲ್ಲ ಆಶಾ ದೀಪಕಾಪನಂಚಿನ ಪ್ರತ್ಯಕ್ಷ ಪ್ರಮಾಣ ತಜಿಪೋಡು ಪನ್ಪುನ ವರದಾನ ಉಂಟು. ವಿದೇಶದ ಕುಲ ಸಹ ಮನಸ ಸೇವೆದ ಸಹಯೋಗಿಯತ್ತೆ ಮಾತ ಧರ್ಮುಂಡು ವೃದ್ಧಿ ಆ ಒಂದು ಪುಣೆನು ಬಾಪ್ತಾದ ತೂಪೆರು. ಒಂಜಿ ಧರ್ಮತ್ ಕೇವಲ ಹಿಂದೂ ಧರ್ಮತ್ತ ಅಂದ ಮುಸಲ್ಮಾನ ಬೌದ್ಧ ಮಾತ ಧರ್ಮಲು ಕ್ರಿಶ್ಚಿಯನ್ನರು ಮಾತೆಲ್ಲ ನಿಧಾನ ನಿಧಾನವು ಆಧ್ಯಾತ್ಮಿಕತೆದ ಆಸಕ್ತಿ ತೊಜ್ಪೊಂದುಲ್ಲೇರು. ಸುರುಕು ತೂಲೆ ಬ್ರಹ್ಮಕುಮಾರಿಯರ್ನ ಪುದರ್ನು ಕೇಂದ್ರಿ ಪೋಡಿಯೊಂದಿತ್ತೇರು. ವಿನಾಶ ವಿನಾಶ ಪಂದು ಎಂಚಿನ ಪನ್ಪರು ಇತ್ತೆ ಕೂಡ ಎಂಚಿನ ಪನ್ಪೆರು ಇತ್ತೆ ವಿನಾಶ ಏಪ ಆಪುಂಡು ಪಂದು ಪನ್ ಕೇನುವೆರು. ವಿನಾಶ ಎಂಚ ಆಪುಂಡು ಬೊಕ್ಕ ಎಂಚಿನ ಮಲ್ಪೊಡು ವಿನಾಶ ಅಂತೂ ಆವಡು ಆಪುಂಡು ಇಂದು ಅಂತೂ ಗ್ಯಾರಂಟಿ ಆದುಂಡು. ನಿಗ್ಲ ಮಾತೆರೆಗ್ಲ ಗ್ಯಾರಂಟಿ ಉಂಡತ್ತೆ. ವಿದೇಶದ ಕ್ಲುಪ್ಪು ಭಾರತದ ಕ್ಲುಪ್ಪು ಗ್ಯಾರಂಟಿ ಉಂಡತ್ತೆ. ನಿಕ್ಲಿಗೆ ಸಹಯೋಗ ಇತದೇ ಉಂಡು ಆವಡು ಆಪುಂಡು ತಾಟಿ ಬೊಟ್ಟುಲಿ ಮಾತೆರೆಗ್ಲ ಉಮ್ಮಂಗ ಎಡ್ಡೆ ಆದುಂಡು ಬೊಕ್ಕ ನಿಮಿತ್ತ ಅದುಪ್ಪುನ ಆತ್ಮಲು ಪಾಂಡವಿರುಪ್ಪು ಶಕ್ತಿಲುಪ್ಪು ರಡ್ಡು ಜಂತ ಉಮ್ಮಂಗ ಉತ್ಸಾಹ ಉಂಡು. ಕೇವಲ ಇತ್ತೆ ಬಾಪ್ತಾದ ಪುರುಷಾರ್ಥವನ್ನು ತೀವ್ರ ಮಲ್ಪುಲೆ ಪಂದು ಏಪ ಸೂಚನೆ ಕೊಡ್ತೇರು. ಪುರುಷಾರ್ಥ ಪುರುಷಾರ್ಥದ ಸಮಯ ಪೋಂಡು ಇತ್ತೆ ತೀವ್ರ ಪುರುಷಾರ್ಥದ ಸಮಯ ಅದುಂಡು ಬೊಕ್ಕ ಏಪು ನಾವು ಮಲ್ಪುಗ ಪನ್ಪುನೆಟ್ಟು ಪೋಡ್ಚಿ ಇತ್ತೆ ಮಲ್ಪೊಡು ಇತ್ತೆ ಆವಡು ಆವಡೇ ಆಪುಂಡು ಎಡ್ಡೆವು ಮಾತ ಕಡೆತ ತೀವ್ರ ಪುರುಷಾರ್ಥಿ ಸದಾ ಉಮ್ಮಂಗ ಉತ್ಸಾಹದ ಹೆಜ್ಜೆ ದುಂಬು ದೀಪ ನಂಚಿನಕುಲು ಏರು ಸತ್ಯ ಹೃದಯರ್ದು ಮಲ್ಪೀರು ಅಕಲ್ನ ಮಸ್ತಕಡು ವಿಜಯದ ತಿಲಕ ಬಾಪ್ತಾದನ ತೂವೊಂದು ಪೇರು. ಬಾಪ್ತಾದನ ಹೃದಯಡು ಪ್ರತಿಯೊಂಜಿ ಬಾಲೆ ಸಮಾವೇಶ ಆದುಲ್ಲಿರು ಬೊಕ್ಕ ಪ್ರತಿಯೊಂಜಿ ಬಾಲೆಡು ಬಾಬಾ ಸಮಾವೇಶ ಆದುಲ್ಲಿರು. ಬಾಬನ ಹೃದಯಡು ಬಾಲೆ ಸಮಾವೇಶ ಆದುಂಡು. ಶುಭಾಶಯಲು ಶುಭಾಶಯಲು ಬೊಕ್ಕ ಶುಭಾಶಯಲು ಜೊತೆ ನಮಸ್ತೆ. ವರದಾನ ಶಕ್ತಿಶಾಲಿ ಸ್ಥಿತಿತ ಮೂಲಕ ರಚನೆದ ಸರ್ವ ಆಕರ್ಷಣೆದ ದೂರೊಪ್ಪುನಂಚಿನ ಮಾಸ್ಟರ್ ರಚಯಿತ ಭವ. ಏಪ ಮಾಸ್ಟರ್ ರಚಯಿತ ಮಾಸ್ಟರ್ ಜ್ಞಾನ ಪೂರ್ಣನ ಶಕ್ತಿಶಾಲಿ ಸ್ಥಿತಿ ಅತ್ತನ ನಶೆಟ್ಟು ಸ್ಥಿತಾದುಪ್ಪಿರ ಅಪ್ಪಗನೆ ರಚನೆದ ಸರ್ವ ಆಕರ್ಷಣೆ ದೂರೊಪ್ಪರೆ ಸಾಧ್ಯ. ದೇಪಂಡ ಇತ್ತೆ ರಚನೆ ನನಾತು ಬೇತೆ ಬೇತೆ ರಂಗು ರಂಗದ ರೂಪುಡು ರಚನೆ ಅದು ಪುನಃದವರೈತೆ ಬಾಲ್ಯತನನು ಮರಪುಲೆ ಮರಪುಲೆ ಜೋಕ್ಲಟಿಗೆದ ತಪ್ಪುಲು ಆಲಸ್ಯದ ತಪ್ಪುಲು ನಿರ್ಲಕ್ಷ್ಯ ಮಲ್ಪುನ ತಪ್ಪುಲು ದಾದೊಂಡು ಐನು ಮರೆತದು ತಮ್ಮ ಶಕ್ತಿಶಾಲಿ ಶಕ್ತಿ ಸ್ವರೂಪ ಶಸ್ತ್ರಧಾರಿ ಸ್ವರೂಪ ಸದಾ ಜಾಗೃತ ಜ್ಯೋತಿ ಸ್ವರೂಪನು ಪ್ರತ್ಯಕ್ಷ ಮಲ್ಪನಗ ಪನುಡಾಪುಂಡು ಮಾಸ್ಟರ್ ರಚಯಿತ. ಸ್ಲೋಗನ್ ಮನಸ್ದ ಸ್ಥಿತಿ ಈತ್ ಹಾರ್ಡಾಲೆ ಐರ್ದ್ ಒವ್ವೆ ಪರಿಸ್ಥಿತಿಲ ಅಕ್ಲೆನ್ ಕರಗುಲೆಕ ಮಲ್ಪೆರೆ ಬಲ್ಲಿ. ಅವ್ಯಕ್ತ ಸೂಚನೆ. ಸದಾ ಅಚಲ ಅಡೋಲ ಏಕರಸ ಸ್ಥಿತಿತ ಅನುಭವ ಮಲ್ಪುಲೆ. ಒವ್ವೆ ವಾತಾವರಣೊಡು ವಾಯುಮಂಡಲೊಡು ಉಪ್ಪುಲೆ. ಸ್ಥಿತಿ ಸದಾ ಅಚಲ ಅಡೋಲ ಏಕರಸವಾದ್ ಉಪ್ಪಡ್. ಪಾಂಡಲ ನಿಮಿತ್ತ ಆದ್ ಉಪ್ಪುನಕುಲು ಒವ್ವೆ ಸಲಹೆನ್ ಕೊರ್ಪೆರ್ ಪಂಡ ಐಟ್ ಗೊಂದಲೊಡು ಬರಬಲ್ಲಿ. ದಾಯೆ ಪಂಡ ಏರ್ ನಿಮಿತ್ತ ಆದುಲ್ಲೆರ್ ಅಕುಲು ಅನುಭವಿ ಆದುಲ್ಲೆರ್. ಒಂಜಿ ವೇಳೆ ಅಕಲ್ನ ಡೈರೆಕ್ಷನ್ ಸ್ಪಷ್ಟವಾದ್ ಇಜ್ಜಂದೆ ಇತ್ತ್ಂಡಲ ಸಹ ಏರುಪೇರುಡು ಬರ್ರೆ ಬಲ್ಲಿ. ಸಹನಶೀಲಾದ್ ಪನ್ಲೆ ಇಂದೆನ್ ತೆರಿಯುನಂಚಿನ ಪ್ರಯತ್ನ ಮಲ್ಪುವೆ. ಅಪಗ ಸ್ಥಿತಿ ಏಕರಸ ಅಚಲ ಅಡೋಲ ಆದ್ ಉಪ್ಪುಂಡು. ಅಚ್ಚ. ಓಂ ಶಾಂತಿ.